ಮಾತೆರೆಗ್ಲ ಹಾಯ್ ಪನೊಂದು ಮಾತೆರೆಗ್ಲ ಸೊಲ್ಮೆಲು. ಅಂಚೆನೆ ದೇವಸ್ಥಾನ ಪೋವೊಂದಿದ್ದಾರೆ. ದೇವಸ್ಥಾನ ಎಂಚ ಅಂತ ದೂರದ ದೇವಸ್ಥಾನ. ಅಂಚ ಏತ್ ಪೊರ್ತಾಪುಂಡು ಪೋದು ಮುಟ್ಲ ಎಂಚ ಗೊತ್ತಿಜ್ಜಿ. ಆಂಡಲ ತೋಜಾಗಂದಿಲ್ಲ ಪೋಯತ್ತೆ ಅಂಚಂಡ. ಪಂಡ 4 ಗಂಟೆಗೆ ಪಿದಾಡಿ ಅಲ್ತಡ್ದು ಇಜ್ಜಂದಂಡ ಯಾನ್ ಒಂಜಿ 5 ಗಂಟೆ ದಪ್ಪಗಡೆ ಬರ್ಪುನಂದು ಇತ್ತುಂಡ ಅಂಚ ಆಯಿ ಜಾನಿ ಅಂಚ ಇತ್ತೆ ನನಾರ ಬರ್ಪೆ. ಹಾಂ ಏರ್ನಾ ಅಂದ ಅಂದ ನೇರಳಗಟ್ಟೆ ಕುತ್ತಾರ್ ಬರಪಂಡಾರ್ಗೆ. ಹಾಂ ಅವು ಅಂಚು ಬೇತನ. ಅವು ಲೆಫ್ಟ್ ಬೋರ್ಡ್ ನಮ್ಮ ನೆಟ್ಟಿಗೆ ಸ್ಟ್ರೈಟ್ ಹೋಗ್ಬೇಕು, ನಮ್ಮ ಒಬ್ಬರು ದಿಕ್ಕು. ಕುತ್ತಾರ್ ಮುಲ್ಪ ಪೋದೆ ಪೋಡ. ಈ ಕಡೆ ದಿಕ್ಕು ಅಷ್ಟು ದಿಕ್ಕು. ಹಾಂ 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 ಬರ್ತಂತೆ ಜಾಸ್ತಿ ಬರ್ಪುನ ಲಕ್ಷಣ. ಆಟ ಮಾತ್ರ ಕಂಫರ್ಟೇಬಲ್ ಎ ಸಿ ಪಾಡ್ ಹೋಂಡ. ಮೂಲ್ಪುರ ವೆಂಕಟರಮಣ ಉಂಡತೆ ಕುಟ್ಲಾಡು ಅಂಚನೆ. ಬಸ್ ಸ್ಟ್ಯಾಂಡ್ ಅಲ್ಪ ತೋಜುಂಡು. ನಲ್ಲಿ ಕೇಂಡೊಂದಿರ ಜೀವನಕ್ಕೆ. ಏತ್ ಕಟ್ರ ಇಪ್ಪ ಮೂಲಿತ್ತೆ. ಕಾರ್ ಜೀಪ್ 50 ಲೀಟರ್ ಅದನ್ನ 75 ಅಂತ ಮಾಡಿದ್ದೇವೆ. ನಮ್ಮತ್ತೆ ದೇವಸ್ಥಾನ ಬತ್ತು ಮುಟ್ಯ ಒಂದು ಮಂಜೇಶ್ವರಡು. ಮಂಜೇಶ್ವರಡ್ದು 1 ಕಿಲೋಮೀಟ್ರ್, ಒಂದು 2-3 ಕಿಲೋಮೀಟ್ರ್ ಉಂಡು. ಐತ ಉಲಾಯಿ ಒಂಜಿ ಉಲಾಯಿ ರೋಡ್ ಪೋತುಂಡು ಮದನಂತೇಶ್ವರ ಅಂದು ಅಡೆಗೆ ಬತ್ತು ಮುಟ್ಟಿ ಐತೆ. ಮತ್ತದು ಮೂಲ ನಮ್ಮ ಸಾಧಾರಣ ಒಂಜಿ ಸುಬ್ರಹ್ಮಣ್ಯದ ಲೆಕ್ಕನೆ ತನ್ನಗ ಆತ ಒಂಜಿ ಪವರ್ಫುಲ್ ದೇವಸ್ಥಾನ, ಭಾರಿ ಪುರಾತನದ ದೇವಸ್ಥಾನ. ಅಂಚ ಹೊರ ಪೋಯಿ ಪಂಡದ ಅಂಚ ಬತ್ತೀರಿ ಎಂಕುಲ್ಲ ಬತ್ತ ನಿಕ್ಲೆಗ್ಲ ಒಂಚೂರು ತೋಜ್ಪಾಕಂದು ಏತ್ ಮಲ್ಲ ದೇವಸ್ಥಾನ ಅಂದು ತೂಕ ತೂಲೆ ಅಲ್ಲೇ ಒಂದು ಜತೊಂದು ಪೋಪುನ ಅಂಚಿನ ಒಂದು ಪೂರ ಒಂಜಿ ಮಿತ್ತಡ್ದೆ ಒಂಜಿ ರಡ್ಡ್ ಅಶ್ವತ್ಥ ಕಟ್ಟೆಡ್ ಕಲ್ಲುಲೆನ್ ಮಾತ ದೀತೆರ್. ಒಂದು ಕೈಕಾರ್ ದೆಕ್ಕರೆ ಪೋಪುನ ಅಲ್ಲೇ ಮೂಲು ಇಂಚಿಡ್ ಅಲ್ಲೇ ಮೂಲು ಕೈಕಾರ್ ದೆಕ್ಕೊಂದಿದ್ದಾರೆ ಮುಲ್ಪ. ಅಂಚ ಕೈಕಾರ್ ದೆಕ್ಕದಾದ್ ನಮ್ಮ ಮುಲ್ಪ ಮಾತ ಒಂಜಿ ಚೂರು ವೀಡಿಯೋ ಮಲ್ತೆ. ನನ ಇತ್ತೆ ತಿರ್ತು ಜತೊಂದು ಪೋಯಿ ಅಲ್ಲೇ ಒಂದು ತಿರ್ತುದ ದ್ವಾರ ದೇವಸ್ಥಾನ ತಿರ್ತುಂಡು. ಅಲ್ಲೇ ಒಂದು ತಿರ್ತು ಹಿಡ್ದು ಬತ್ತದಾನಗ ದೇವಸ್ಥಾನದ ಬರಿಟ್ಟೆ ಒಂಜಿ ಅಶ್ವತ್ಥದ ಮರತ ಮುದಲಿಡ್ ಒಂಜಿ ಮಾತ ನಾಗನ ಕಲ್ಲಲ್ಲಿ ಒಂದೀತೆರ್. ನಮ್ಮ ಕುಡುಪು ದೇವಸ್ಥಾನ ಉಂಡತೆ ಕುಡುಪುದ ಲೆಕ್ಕನೆ ಬೊಕ್ಕ ಅಂಚನೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಲೆಕ್ಕನೆ. ಸುಬ್ರಹ್ಮಣ್ಯಡು ಮಾತ ಕಲ್ಲು ಅಂಚೆ ಎದುರುಡು ದೀತಿಜೆರ್, ಕುಡುಪುಡು ಮಾತ ದೀತೆರ್. ಒಂದು ದೇವಸ್ಥಾನದ ಉಲಾಯಿಡ್ದು ಮಾತ ಒಂದು ಆಂಜನೇಯ ದೇವಸ್ಥಾನ ಅಂಚನೆ ಈಶ್ವರನ ಮಾತ ದೇವರೆಲ್ಲ ಉಲ್ಲೆರ್ ಸುತ್ತಲ ತೋಜ್ಪ ಒಂಜೊಂಜೆನೆ. ಅಂಚ ಸುತ್ತಲ ದೇವಸ್ಥಾನ ಉಂಡು. ಗರ್ಭಗುಡಿ ತೊಲೈ ಕ್ಯಾಮರಾ ಪತ್ತರ ಇಜ್ಜಿ. ಅಂಚ ಅದು ಯಾನ್ ಕೇಂಡೆ ಕೇಂಡೆಕ್ ಪಂಡೇರು ಸುತ್ತದ ಪೂರ ಮಲ್ಪುಲೆ ಅಲ್ಲೇ ಒಂದು ಒಂಜಿ ಅಮ್ಮನ ಲಕ್ಷ್ಮೀ ಅಮ್ಮನ ದೇವಸ್ಥಾನ. ಅಂಚ ಸುತ್ತದ ಪೂರ ಮಲ್ಪುಲೆ ಬೊಕ್ಕ ಗರ್ಭಗುಡಿತ ಮಲ್ಪರೆ ಇಜ್ಜಿ ಪಂಡೇರು. ಅಂಚ ಸುತ್ತದ ಪೂರ ಯಾನ್ ಪತೊಂದುಲ್ಲೆ ನಿಕ್ಲೆ ತೋಜ್ಪಾವೊಂದುಲ್ಲೆ. ಭಾರಿ ಪುರಾತನದ ದೇವಸ್ಥಾನ ಪಂಡ ಭಾರಿ ಒಂಜಿ ಶೋಕುದಲ ದೇವಸ್ಥಾನ. ಅಂಚನೆ ಏತ್ ಮಲ್ಲ ಉಂಡು ಪಂಡ್ದ್ ಅವು ಸುತ್ತ ಪಿದಾಯಿಡ್ದ್ ತೋಜಾನ ನಿಕ್ಲೆ ಗೊತ್ತಾಪುಂಡು. ಉಂದು ಉಲ ತೊಲೈದ ಅಂಚ ಒಂದು ಭಾರಿ ಒಂಜಿ ಶೋಕುದ ದೇವಸ್ಥಾನ ಸುತ್ತ ಬತ್ತ ಮತ್ತು ನಟ ಮಾತ ನಮ್ಮ ಕುಲ್ದೇರು. ಅಂಚ ಒಂದು ಅಶ್ವತ್ಥದ ಕಟ್ಟದಲ್ಪದ ಒಂದು ಐತ ಪಿದಾಯಿಡ್ದು ಒಂದು ಅಶ್ವತ್ಥದ ಮರ ತೂಲೆ ಭಾರಿ ಶೋಕುದ ಮರ ಅಲ್ಲ ಐತ ಸುತ್ತ ದೀತಿನ ಕಲ್ಲುಲ್ಲ ಭಾರಿ ಶೋಕುಂಡು. ಅಂಚ ದೇವಸ್ಥಾನದ ಒಂಜಿ ನೆಟೆ ನಮ ಒಂಚೂರು ವೀಡಿಯೋ ಮಲ್ತ. ಬೊಕ್ಕ ಮಾತ ಮಸ್ತ್ ಖುಷಿ ಆಪುಂಡು, ಪ್ರಶಾಂತವಾಯಿನ ಜಾಗ, ಮಸ್ತ್ ಖುಷಿ ಆಪುಂಡು ತೂವರೆಗ್. ಬೊಕ್ಕ ನಮ್ಮ ಒಂಜಿ ಜನ್ಮ ಸಾರ್ಥಕ ಆನಂದ ಆಪುಂಡು ಈ ದೇವಸ್ಥಾನದ ಬನ್ನಗ. ನಂಕ್ ಆತ್ ವಿಶಾಲವಾಯಿನ ದೇವಸ್ಥಾನ. ಯಾನ್ ಪೊಕ್ಕಡೆ ಪನ್ಪುನತ್ತ್, ಕೆರೆತ್ತ ಮಟ್ಟಿಗೆ ಮಲ್ಲ ದೇವಸ್ಥಾನ, ಮಲ್ಲ ಕೆರೆ ಗೋಕರ್ಣದ ದೇವಸ್ಥಾನದ ಮಟ್ಟಿಗೆ ಯಾನ್ ತೂಯಿನೆಟ್ಟಿತ್ತು ಸದ್ಯಡುಗು ಒಂದು ದೇವಸ್ಥಾನ ಅಂತ ಪನೊಲಿ. ದೇವರನ ಪೂಜೆ ಅದು ಒಂದು ಪೆತ್ತಲ ಕಂಜಿನ್ಲ ಪತ್ತೊಂಬತ್ತೇರು ಪೆತ್ತ ಕಂಜಿನ್ಲೆ ತೊಂಬತ್ತದು ಎದುರ್ದ ಬಾಕಿಲ್ ದೇವರನ ಪೂಜೆ ಆಪಿನಲ್ಪ ಎದುರು ಬಾಕಿಲ್ ಕಟ್ಟದೇರು ಅಂಚ ಆ ಬಾಕಿಲ್ ಐಕ್ ಪೆತ್ತ ಕಂಜಿ ಬೇರು ಬರೋದುಂಡು ತುಲೆ ಪೆತ್ತ ಕಂಜಿ ಬೇರು ಪೆತ್ತದ ಪೇರು ಬರೋದುಂಡು ಬೊಕ್ಕ ಐಕ್ ಪೂಜೆ ಇತ್ತು ನೀನು ಒಂದು ಯಾವ್ಲು ಪನ್ನಗ ಪೂಜೆ ಮಲ್ಪಾವಲಿ ಪೆತ್ತದ ಪೂಜೆ ಮಲ್ಪಾವನಕ್ಲು ಮಲ್ಪಾವಲಿ ಅಂಚ ಒಂಜಿ ಪಾರ್ಟಿ ಪೂಜೆ ಮಲ್ಪಾದೇರು ಅಂಚ ಪೂಜೆ ಮಾತ ಉಂಡು ಬೊಕ್ಕ ದಿನಾಲಲೆ ತೊಂಬತ್ತದು ದೇವರನ ಎದುರುಡು ಮಾತ ಪೆತ್ತಗ ಆಹಾರ ಕೊರ್ಪೇರು ಅಂಚ ಇತ್ತು ದೇವ ಪೆತ್ತದ ಪೂಜೆ ನಮ್ಮ ತೂಕ. ಪೂಜೆ ಮಲ್ಪರ अस्माकं सर्वेषां महाजनानां क्षेमस्थिति आयुष्यारोग्यैश्वर्यादि अभिवृद्ध्यर्थं धर्मार्थकामोक्षचतुर्विध पुण्यपुरुषार्थसिद्ध्यर्थं श्रीभद्रनरसिंह मध्याह्नकल गोपूजां करिष्ये। ॐ अस्मिन् राष्ट्रे श्रियमावीष्याम्यतो देवीं प्रतिपश्याम्यापहं दक्षिणं पादमवनेन अस्मिन् राष्ट्रे ददामि नव्यं पादामि अस्मिन् राष्ट्रे ददामि पूर्वमन्यमपरमन्यं बाधाममनीनिके देवाराष्ट्रस्य गुप्त्या अभयस्यावरुद्धि आपद्बाधाजने निषन्दं यद्गाहन्तु मे कराणं दरिद्रं विदधं पुराणं येनाभूतकृतिदुष्कृतानि येनापवित्रेण शुद्धेन भूतानि आत्मानमराधय। नन्दद्वारां प्रपुष्टां गरीषणीं ईश्वरीं सर्वभूतानां काम्योपवये श्रियं यापदिनीर्यापलायाश्च पुष्पिणीः सहस्रदीपसुतानं मञ्जुरसः। यापदिनीर्यापलायाश्च पुष्पिणीः बृहस्पतिप्रसूतासानं मञ्जुरसः। अस्माकं सर्वेषां महाजनानां क्षेमस्थिर्याश्वालक्ष्मीश्वर्यार्थं धर्मार्थकामोक्षचतुर्विधपुण्यपुरुषार्थसिद्ध्यर्थं श्रीभद्रनरसिंहो आगन्तको पूजारम्भवान् तस्य श्रीहरि कृष्णार्पणमस्तु। हळदी पूल ಹೌದು. ಅನೇಕ ಸುತ್ತು ಕಾಣೆ ಇದೆ. ಇನ್ನೊಂದು ಪೈಂಬಳ್ಳಾರಿ ಬಹುತ ದಾರಿ ದಾರಿ. ದೇವಸ್ಥಾನದ ಪೂಜೆ ಅಂಡ್ ಪೂಜೆ ಅದು ಪೆತ್ತದ ಪೂಜೆ ಅಂಡ್ ಅಂಚನೆ ಗೋ ಪೂಜೆ ಪೂರ ಅದು ಇತ್ತ ದೇವಸ್ಥಾನದ ಪಿದಾಯ್ದ ಸುತ್ತು ಬರೊಂದುಲ್ಲ. ದೇವಸ್ಥಾನ ಭಾರಿ ಮಲ್ಲ ದೇವಸ್ಥಾನ, ಭಾರಿ ಪುರಾತನದ ದೇವಸ್ಥಾನ. ಒಂದು ಒಂಜಿ ಮೂಲೆ ಹಿಡ್ದು ಒಂಜಿ ಮೂಲೆ ಪತ್ತನಾಗ ಸರಿಕಟ್ಟ ತೋಜಿತುಲ್ಲ ಅಡೆ ಮುಟ್ಟ ಮಲ್ಲ ಮಸ್ತ್ ಮಲ್ಲ ಉಂಡು. ಅಂಚ ಒಂಜೊಂಜಿ ಮೂಲೆ ಇಡ್ಬೋದು ಅಂತ ಒಂದು ದೆತ್ತೊಂದು ದೆತ್ತೊಂದುಲ್ಲೆ. ಅಂಚ ಮಸ್ತ್ ಖುಷಿ ಆಂಡ್ ಯಾನ್ ಈತ್ ಮಲ್ಲ ದೇವಸ್ಥಾನ ತೂತು ಜಿಂದಾಂಡ್ ಎಂಕ್. ನಮ್ಮ ತೂವರೆ ನಮ್ಮ ಅಲಂಗಾರದ ವಿಶ್ವರ ದೇವಸ್ಥಾನ ಉಂಡತೆ ಅವೇ ಟೈಪು ಆಂಡ ಉಂದು ಮಾತ್ರ ದೇವಸ್ಥಾನ ಮಲ್ಲ. ಮಂಡ ಶಿವನ ದೇವಸ್ಥಾನ ಪೂರ ಇಂಚೆನೆ ಆದುಪ್ಪು ಈಶ್ವರನ. ಅಂಚ ಮಲ್ಲ ಬಾರಿ ಮಲ್ಲ ದೇವಸ್ಥಾನ. ಬೊಕ್ಕ ಮಸ್ತ್ ಖುಷಿ ಆಂಡ್. ನಿಕ್ಲೆಗ್ ಇಷ್ಟ ಆಪುಂಡೆ ತುಲೆ. ಉಂದು ಕಾಶಿ ಒಂದು ಮಠ ಪಂಡದು ಅಡೆಯಾನ ಮಿತ್ತ್ ಪೋಯಿಜಿ ಮುಲ್ಪಡ್ದ್ ಒಂಚೂರು ವೀಡಿಯೋ ಮಲ್ತಿನ ಮಾತ್ರ. ಅಂಡ ಪೋರ ಬಲ್ಲಿ ಅಂಚಿನ ಅಂದ್ ಕೇಂಡಿಜಿ ಅಲ್ಪ ಏರ್ಲೈ ತೋಜಿಜೆರ್ ಎಂಕ್ ಅಂಚಾದ್. ಬೊಕ್ಕ ಎಂಚ ಆಪುಂಡು ವೀಡಿಯೋ ಇಷ್ಟ ಆಂಡೆ ದೇವಸ್ಥಾನ ಖುಷಿ ಆಂಡ. ಅವು ದೇವಸ್ಥಾನ ಯಾನ್ ತೂದಿತ್ತಿಜ್ಜಿ ಇತ್ ಪೊರ್ತು ಫಸ್ಟ್ ಟೈಮ್ ಪೋಪಿನಿ. ಅಂಚಾದ್ ನಿಕ್ಲೆಗ್ ಒಂಜಿ ತೋಜ್ಪಾವೊಡು ಪಂಡುದು ಇತ್ತೆ ಒಂಜಿ ವೀಡಿಯೋ ಮಲ್ತೆ ಒಂತೆ ಇಷ್ಟ ಆವೊಂದೆನ್ನುವೆ. ಅಂಚ ಬೊಕ್ಕ ಒಣಸ್ ಪೂರ ಇತ್ತುಂಡು ಮಧ್ಯಾಹ್ನ. ಒಂದು ನಮ್ಮನ ಸುಬ್ರಹ್ಮಣ್ಯ ದೇವಸ್ಥಾನ ಉಂಡತೆ ಅಂಚೆನೆ ಪನ್ನಗ ಅಲ್ಪದ ನಾಗನ ಪೂರ ಅವುಲು ಅಕ್ಲೆಗ್ ಮಾತ್ರ ಒಂಜಿ ಮಸ್ತ್ ನಾಗನ ಕಲ್ಲು ಪೂರ ಇತ್ತುಂಡು. ಯಾನ್ ತೋಜ್ಪಾಯತ ಫಸ್ಟ್ಗ್ ಅವೊಂಜಿ ರಡ್ಡ್ ಮೂಜಿ ಅಶ್ವತ್ಥದ ಮರತ ಮುದೆಳ್ಳು ಮಾತ ದೀತೆರ್. ಅಂಚ ಬೊಕ್ಕ ಒಂಜಿ ಕೆರೆ ಉಂಡು, ಮಲ್ಲ ಒಂಜಿ ಕೆರೆ ಉಂಡು, ಲಾಯ್ಕ್ ಉಂಡು ಕೆರೆಲ ಅವುಲ ತೋಜ್ಪಾವ ಇತ್ತೆ. ಅಂಚ ಮೂಲು ಮಾತ ಆದ್ ನನ ಇತ್ತೆ ಕೆರೆ ತೋಜ್ಪಾವೆ ತೂಲೆ. ಅಲ್ಲೇ ಉಂದೆ ಕೆರೆ ಉಂದು ಲಾಯ್ಕ್ ಉಂಡು ಕೆರೆ ಲಾಯ್ಕ್ ಉಂಡು ಮಲ್ಲ ಉಂಡು. ಬೊಕ್ಕ ಐಕ್ ಮೆಟ್ಲು ಉಂಡಲ್ಲ ಇಂಚಿಡ್ದು ಪೋರೆ ಎದುರು ಮೆಟ್ಲು ತೋಜ್ಪಾವ ಇತ್ತೆ. ಅಂಚ ಮೆಟ್ಲುದಲ್ಪಲ ಪೋಲಿ ಪೋರ ಇಂಚಿಡ್ದು ಮೆಟ್ಲುಡು ಪೋರೆ ಮುಟ್ಟುಡು ತೂಲೆ ಮೂಲು. ಅಲ್ಲೇ ಒಂದೆ ಮುಟ್ಟುಡು ಜತೊಂದು ಪೋರೆ ಪತ್ತರ ಮಾತ್ರ ಪೋರೆ ಆವಂದಿನಕ್ಲೆಲ್ಲ ಪತ್ತರ ಪೂರ ಮಲ್ದೆರ್. ಅಂಚ ದೇವಸ್ಥಾನ ಪೂರ ಆಂಡ್ ತೂದು. ಪಾರಿವಾಳಗು ಮಧ್ಯಾಹ್ನದ ಒಂಜಿ ದೇವರ್ನ ನೈವೇದ್ಯ ಮಾತ ಕೊನತ್ದ್ ಪಾಡುವೆರ್ ತೂಲೆ. ಪಾರಿವಾಳ ತಿನೊಂದುಲ್ಲ ಮಸ್ತ್ ಪಾರಿವಾಳ. ಅಂಚನೆ ಪೆತ್ತದ ಪೂಜೆ ಆಂಡ್ ಪಾರಿವಾಳಗು ನುಪ್ಪು ಪಾಡಿಯೆರ್ ನೈವೇದ್ಯ ಪಾಡಿಯೆರ್ ಅಲ್ಪ ತೋಜ್ಜಿ ಪೂರ ಆಂಡ್. ಬೊಕ್ಕ ರೈಟ್ ಸೈಡ್ ಒಂಚೂರು ಒಣಸುಗು ಲೆತ್ತೆರ್. ಅಂಚ ನನ ಒಣಸುಗು ಪೋಡು ಅಲೆ ಮುಲ್ಪ ಒಂದು ದಾದೆ ಅಶ್ವತ್ಥದ ಕಟ್ಟೆ ಪೂರ ಉಂಡು ತೂಲೆ ಮುಲ್ಪ ಇಂಚಿಡ್ದು ಪಾರಿವಾಳದ ಒಂಜಿ ಪೂರ ಆಂಡ್. ಐಕುಲು ತಿನೊಂದುಲ್ಲ ಅವುಲ ಖುಷಿ ಆಂಡ್ ಎಂಕ್. ಒಂಚೂರು ಪಕ್ಕಿ ಈಗ ಪಕ್ಕಿ ಉಂದು ಬರ್ಸ ಬರೊಂದುಂಡು ತೂಲೆ. ಉಂದು ಉಂದು ಇಂಚಿಡ್ದು ಒಂಜಿ ಆರ್ನ ಮ್ಯಾನೇಜ್ಮೆಂಟ್ ತೂವೊನ್ನಾರ್ನ ಅಂಚ ಪೂರ ಆಂಡ್ ಆದ್ ನನ ಎಂಕುಲು ಪಿರ ಬರ್ಕ ಪಂಡ್ದ್ ಅಂಚ ಬರೊಂದುಲ್ಲ. ಎಂಕ್ಲೆ ವೀಡಿಯೋ ಎಂಚ ಆಂಡ್ ಇಷ್ಟ ಆಂಡ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ್ ವ್ಲಾಗ್ಸ್ ಬೆದ್ರಗ್ ಸಬ್ಸ್ಕ್ರೈಬ್ ಮಲ್ತಿಜರ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ನಿಕ್ಲೆಗ್ ಇಷ್ಟ ಆವೊಂದಿನ್ನೆ ಪನ್ನಗ ಪರಿಸರ ಅಂಚ ಉಂಡು ತೂಲೆ ಮಸ್ತ್ ಖುಷಿ ಆವೊಂದುಂಡು. ಲೈಕ್ ಕೊರ್ಪಿನೆನ್ ಮದಪೊಡ್ಚಿ. ಎಲ್ಲ ತಿಕ್ಕುವೆ ಎಡ್ಡೆ ವೀಡಿಯೋಡು. ಬಾಯ್.